ಅಂಜನೆ ಈ ಒಂದು ಮುಂದ ಪ್ರೊಡ್ಯೂಸರ್ ನಿಂತಿನ ಪ್ರವೀಣ್ ಹೆಸರುವನ್ನ ಭಗವಂತ ಮೇಲ ಎಲ್ಲರೂ ಅಂಜನೆ ಬೇರೆ ದುಬೈ ಘಟಕದ ಗೌರವಾಧ್ಯಕ್ಷರಾಗಿ ನಂತರ ರಾಕೇಶ್ ಸುವರ್ಣ ಮೇಲ ಎದುರುಗಳು ರಾಕೇಶ್ ಸುವರ್ಣ ಅಂಜನೆ ಅಧ್ಯಕ್ಷರಾಗಿ ನಂತರ ಸಂದೀಪ್ ಪೌಡ್ಯ ಕಾರ್ಯದರ್ಶಿಯಾಗಿ ನಂತರ ವಿಜಯ್ ಪೂಜಾರಿ ರೇವಂತ್ ದುಮ್ಮರು ರೇವಂತ್ ದುಮ್ಮರೆ ಅಂಜನೆ ಈ ಒಂದು ಚಿತ್ರದಲ್ಲಿ ಅಭಿನಯ ಮಾಡಿದ ನಂತರ ಹೀರೋ ಸಿದ್ಧಾರ್ಥ್ ಶೆಟ್ಟಿ ಮೇಲ ರೇವಂತ್ ದುಮ್ಮರು ಅಂಜನೆ ನಮ್ಮ ದುಬೈದ ಈ ಒಂದು ಮಂಡಳ ನಮ್ಮ ಬೆಂಬಲ ಕಲಾವಿದರ ಶೈನ್ ಶೇಖ್ ಮೇಲ ರೇವಂತ್ ದುಮ್ಮರೆ ಅಂಜನೆ ರಾಜೇಶ್ ಪುತ್ತರ್ ಮೇಲ ರೇವಂತ್ ದುಮ್ಮರು ಶ್ವೇತಾ ಸಾಮುರಿ ಸಂದಿನಿ ವಿಶ್ವನಾಥ್ ಶೆಟ್ಟಿ ಅಂಜನೆ ವಿಶ್ವನಾಥ್ ಶೆಟ್ಟಿ ಏನು ಸೇರೋದು ಈ ಮೊದಲು ನಮ್ಮ ಇವರಿಗೆ ವೀರಪುರದ ಸಂಪರ್ಕಾಧ್ಯಕ್ಷರಾಗಿ ನಂತರ ಶ್ರೀ ಉದಯ ಪೂಜಾರಿ ಕಡೆಬದಿ ಎಲ್ಲಿಯ ಮನಾಲಿಗೆ ಮಾಡಿದಾರಲ್ಲ ರಾಜೇಶ್ವರ ಎಲ್ಲಿಯ ಮನಾಲಿಗೆ ಮಾಡಿದ್ದಾರೆ ಬೆಳವೆಟ್ಟ ದುಬೈ ಘಟಕದ ಪರವಾಗಿ ನಮ್ಮ ಸಂಪರ್ಕಾಧ್ಯಕ್ಷರಿಗೆ मस्त खुशी आपण बिरुल कुठला शो दुबई डावून आमच्या दुबई माता काली बिरुल कुठला मातेला सपोर्ट म्हणते दुबई आवड अबुधाबीला कुलावड अंचेने इंचेने तुಳು ಪಿಕ್ಚರ್ ಮಾತ ಪಿಕ್ಚರ್ ಸಪೋರ್ಟ್ ಮಾಡ್ಕೊಲೆ ತುಳು ಪಿಕ್ಚರ್ ಗೆಂದರ ನಿಕುಲು ನಮ್ಮ ತುಳು ಭಾಷೆನ ಅಂಚೆನೆ ಮೂಲ ಬಿರೇವರುಳ್ಳ ಒರಿಪಾಲೆ ಇಂಚೆನೆ ಅಂಚೆನೆ ಮಾತೆರಗಲ ಮಸ್ತ್ ಥ್ಯಾಂಕ್ಸ್ ನನ್ನ ಎಂಗಲ ಪ್ರೊಡ್ಯೂಸರ್ అయిన ಪ್ರವೀಣ್ లేరు ఒక ಮೇನ್ ಪ್ರೊಡ್ಯೂಸರ್ అయిన ವಿಶಾಂತ್ లేరు ಅಂಚ ನಮ್ಮ ಅಧ್ಯಕ್ಷ ಬಿರೇವರುಳ್ಳ ಸಂದೀಪ್ ಅಣ್ಣ లేరు ವಿಜೇಶ್ ಮಕ್ಕಳು ಪೂರ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಅಂಚನೆ ನಮ್ಮ ರಾಕೇಶ್ ಅಂಚ ಮಾತೆಲ್ಲ ಬುಧನ್ ಮಾಡಿರೋ ಖುಷಿ ಮಾತಾ ಬೀರೂರು ಟೀಮ್ ದಕ್ಕಲೆ ಮಾತಿರಲಿಲ್ಲ ಥ್ಯಾಂಕ್ ಯು ನಮ್ಮೊಟ್ಟಿಗೂ ಕಜ್ಜಾ ಮೂವಿ ತೂವರೆ ಕುಡ್ಲಾಡ್ದು ದುಬೈಗೆ ಬಿರುವರೆ ಕುಡ್ಲ ಸಂಸ್ಥೆದ ಸಂಸ್ಥಾಪಕರಾಯಿನ ಉದಯ್ ಪೂಜಾರಿ ನಮ್ಮೊಟ್ಟಿಗೂ ಇಲ್ಲಿದೆ ಸರ್ ನಮಸ್ತೆ. ನಮಸ್ಕಾರ. ಎಂಚಾಂಡ್ ಸರ್ ಇನ್ನಿತ್ತ ಮೂವಿ ಓವರ್ ಆಲ್ ಅದು ಇರ್ನ ಫ್ಯಾನ್ ಫಾಲೋವರ್ಸ್ ಮಸ್ತ್ ಜನ ಬೈದೇರು ಇರ್ನೊಟ್ಟು ಕುಲ್ದು ಮೂವಿ ತೂತೇರು ಎಂಚಾಂಡ್ ಇನ್ನಿತ್ತ ಎಕ್ಸ್ಪೀರಿಯನ್ಸ್ ಇದು ಮೂವಿದ ಇದು ಮಸ್ತ್ ಖುಷಿ ಅಂಡ್ ದುಬೈ ಇಡ್ಲ ನಮ್ಮ ತುಳು ಫಿಲ್ಮ್ ಮಸ್ತ್ ಸಪೋರ್ಟ್ ಮಂತೊಂದುಲ್ಲೇರು ಅಂಚ ಖಾಲಿ ನಮ್ಮ ಈ ಕಜ್ಜಾ ಫಿಲ್ಮ್ ಅಂದತ್ ಮಾತ ಫಿಲ್ಮ್ಗಳ ದುಬೈ ಹೌಸ್ಫುಲ್ ಶೋ ಮಂತೊಂದುಪ್ಪೇರು ಅಂಚ ಮಸ್ತ್ ಸಂತೋಷ ಆಪುಂಡು ಯಾಕಂಡ ಊರುಡ್ದಿಡೆ ಬೆಂಡ್ರೆ ಬತ್ತದ ಅವಲ ಹಾಕಲು ಒಂಜಿ ಪ್ರತಿ ವಾರ ಇಡೀ ಬೆಂದು ಒಂಜಿ ಐತರ ಒಂಜಿ ದಿನ ಒಪ್ಪುನಕ್ಲೆ ಪಾಪ ಫ್ರೀ ಟೈಮ್ ಆ ಟೈಮ್ ಇಡ್ಲ ನಮ್ಮ ಥಿಯೇಟರ್ ಫುಲ್ ಮಂದೇರು ಅಂಚ ಮಸ್ತ್ ಸಂತೋಷ ಆಪುಂಡು ಇಂಚನೆ ಸಪೋರ್ಟ್ ಮಂತೊಂದುಪ್ಪೇರು ಮಾತೇರಿಲ್ಲ ಇತ್ತ ಇನಿ ಕಜ್ಜ ಮೂವಿ ಇತ್ತ ಕೋಡೆ ಒಂಜಿ ಶೋ ಆಂಡ್ ಅಬುಧಾಬಿಡ್ ಒಂಜಿ ಶೋ ಆಂಡ್ ದುಬೈಡ್ ಒಂಜಿ ಶೋ ಆಂಡ್ ಇತ್ತ ಇನ್ನಿಲ್ಲ ಮೂಜಿ ಶೋ ಹೌಸ್ಫುಲ್ ಆವೊಂದುಂಡು ಓವರ್ ಆಲ್ ಆದ್ ದುಬೈದ ಡಿಸ್ಟ್ರಿಬ್ಯೂಷನ್ ಟೀಮ್ ಆ್ಯಂಡ್ ಗೌತಮ್ ಬಂಗೇರ ಆ್ಯಂಡ್ ಟೀಮ್ ಇರಕ್ಕೆ ದಾದ ಒಂಜಿ ಥ್ಯಾಂಕ್ಸ್ ವಾ ರೀತಿ ಇರಕ್ಕೆ ಹಾಕ್ಲಿಕ್ಕೆ ಒಂಜಿ ಸೊಲ್ಮೆ ಸಂದವ ಇಜ್ಜಿ ಮಸ್ತ್ ಆಕ್ಟಿವ್ ಇಲ್ಲೇರು ಇತ್ತ ಗೌತಮ್ ಅಣ್ಣ ಅವಾರ್ಡ್ ಅತ್ತು ವಿಜಯ್ ಅಣ್ಣ ಹಾಕಲು ಅವಾರ್ಡ್ ಮಾತೆರ್ಲ ಅದೇ ಪಂಡ ಇತ್ತ ಕಮ್ಮಿಡ್ಲ ಒಂದು ಒಂಜಿ ನಮ್ಮ 10 ಶೋದ ಟೋಟಲ್ ದುಬೈ ಅಬುಧಾಬಿ ಆವೊಂದುಂಡು ಐಕ್ ಪೂರ ಮಕ್ಳು ಗೌತಮ್ ವಿಜೇಶ್ ಅಣ್ಣೆ ಬೊಕ ಮಸ್ತ್ ಮೂಲ ಸಂಘಟನೆಲು ಉಂಡು ಬಂಟರ ಸಂಘ ಉಂಡು ಬಿಲ್ಲವ ಸಂಘ ಉಂಡು ಅಂಚೆ ಮಸ್ತ್ ಸಂಘಟನೆ ಮಸ್ತ್ ಮೊಗೇರ ಸಂಘ ಉಂಡು ಮಾತೆಲ್ಲ ಪೂರ ಒಗ್ಗಟ್ಟಾದ ಒಂದು ಶೋನು ಬುಕ್ ಮಂತೊಂದುಲ್ಲೇರು ಅಂಚೆ ಮಸ್ತ್ ಸಂತೋಷ ಆಪುಂಡು ಇಂಚೆನೆ ಮಾತೆರ್ಗ್ಲ ಮಾತ ಫಿಲ್ಮ್ ದಕ್ಲಿಗ್ಲ ಸಪೋರ್ಟ್ ಮಾಡ್ತಾರೆ. ಒಂದು ಲಾಸ್ಟ್ ಕ್ವಶನ್, ಈ ಕಜ್ಜಾ ಫಿಲ್ಮ್ದ ಸುಮುಖ ಪ್ರೊಡಕ್ಷನ್ಸ್ ಈ ಬಗೆಟ್ ದಾಲ ಪಂಪಿನಾಂಡ ಎಂಚೆ ಬನ್ನಲಿ ಇರೆಗ್ ಓವರ್ ಆಲ್ ಆದ ಎಂಟೈರ್ ಟೀಮ್ ಇರ್ನ ಮೂವಿ ಡೈರೆಕ್ಟರ್ ಅವಾರ್ಡ್ ಪ್ರೊಡ್ಯೂಸರ್ ಆ್ಯಂಡ್ ಮ್ಯೂಸಿಕ್ ಡೈರೆಕ್ಟರ್ ಬೊಕ್ಕ ವಿತ್ ಹೀರೋ ಸಿದ್ಧಾರ್ಥ್ ಶೆಟ್ಟಿ ವಸಿಷ್ಠ ಸಿಂಹ ಓವರ್ ಆಲ್ ಆದ ಎಂಟೈರ್ ಟೀಮ್ಗೆ ಒಂಜಿ ವಾ ರೀತಿ ಸ್ಪೆಷಲ್ ಥ್ಯಾಂಕ್ಸ್ ಕೊಡಿ.
ಎತ್ತುಲೆ ಅವು ಒಂಜಿ ಟೀಮ್ ಪಂಡ ಒಂಜಿ ಎಂಗ್ಲ ಒಂಜಿ ಫ್ಯಾಮಿಲಿ ಮೆಂಬರ್ ಲಕ್ಕನೆ ಇತ್ತೆ ಸಿದ್ಧಾರ್ಥ ಹೀರೋನ ಅಮ್ಮ ಅವಡು ಅವ್ನ ಡ್ಯಾಡಿ ಅವಡು ಅಂಚೆನೆ ಮಾತ ಟೀಮ್ ದಕ್ಕಲು ಐತ ಡೈರೆಕ್ಷನ್ ದನೆತ್ತ ವಿಷ್ಣು ಸರ್ ಆರ ಅವಡು ಅತ್ತನ ಈ ಡೈರೆಕ್ಷನ್ ಮಾತ ಇಡೀ ಸೆಟ್ಟೆ ಮಾತ್ರ ಒಂಜಿ ದಾದ ಪಂಡ ಒಂಜಿ ಆ ಶೂಟಿಂಗ್ ಅನ್ನ ಒಂದು ಜನ ಒಂಜಿ ಫ್ಯಾಮಿಲಿ ಇಲ್ಲಡ್ಕುಲು ಒಂದು ಎಂಚ ನಮ್ಮ ಒಂಜಿ ಪಾತ್ರ ಒಂದು ಮನ್ಪ ಪಾತ್ರ ಅವೇ ರೀತಿ ನಮ್ಮ ಒಂಜಿ ಪಿಕ್ಚರ್ ಹಾಕಲು ತೂಪಾದ ಕೊಡ್ತೇವೆ ಓಕೆ ಅಂಚ ಎಡ್ಡೆ ಟೀಮ್ ಅವು ಥ್ಯಾಂಕ್ ಯು ಸೋ ಮಚ್ ಸರ್ ಮಸ್ತ್ ಸೊಲ್ಮೇಲು ಮಸ್ತ್ ಜನ ಇರ್ನ ಫ್ಯಾನ್ ಫಾಲೋ ಮಸ್ತ್ ಜನ ಮಸ್ತ್ ಮೌಕ್ಯದ ಸುಮಾರು ಜನ ಬೈದೇರು ಫ್ಯಾನ್ಸ್ ಬಂದದ್ದು ಫ್ರೆಂಡ್ಸ್ ನಗಲು ಎನಿವೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಥ್ಯಾಂಕ್ ಯು ನನ್ನ ದುಂಬುಗ್ಲ ಇರ್ನ ಸಪೋರ್ಟು ತುಳು ಇಂಡಸ್ಟ್ರಿಗೆ ಇಂಚೆನೆ ಇಪ್ಪೋಡು ಖಂಡಿತ ಸೊಲ್ಮೇಲು ಸರ್ ಥ್ಯಾಂಕ್ ಯು